ನೆನಪಿನ ದೋಣಿಯಲಿ ಚಾಪರ್ರೆಗ್ ನಮ ಪೋಯಿ ಚಾಪರ್ರೆಗ್ ನಮ ಪೋಯಿ. ಟ್ಯಾಲೆಂಟ್ ಒಂದು ಟ್ಯಾಲೆಂಟ್ ಮಾಡಿರ್ತಿಲ್ಲ. ಸೊ ನೀವು ಮಾರ್ನಿಂಗ್ ಎಂಕ್ಲ ಒಂಜಿ ಪ್ಲೇಸ್ಗೆ ಬೈದ ಬಾರಿ ಒಂಜಿ ಪೊರ್ಲುದ ಪ್ಲೇಸ್ ಒಂದು ಪ್ಲೇಸ್ ಉಡುಪಿಡ್ದು ಮಸ್ತ್ ದೂರದ ಆಲೆಂಚಿ ನಮ್ಮ ಉಡುಪಿಡ್ದು ಕುಂದಾಪುರ ಪೋನಗ ನಮಕ್ ಟೋಲ್ ಗೇಟ್ ತೆಕ್ಕೊಂಡು ಆ ಟೋಲ್ ಗೇಟ್ ದ ಬದಿಟೆ ಒಂಜಿ ಸಾಸ್ತಾನ ಫಿಶ್ ಮಾರ್ಕೆಟ್. ಸೊ ಫಿಶ್ ಮಾರ್ಕೆಟ್ ದಲ್ಪನೆ ಲೆಫ್ಟ್ ಬತ್ತಂಡ ನಮ್ಮ ಈ ಒಂಜಿ ಸಾಸ್ತಾನದ ಪಾರಂಪಳ್ಳಿ ಪನ್ಪಿನ ಒಂಜಿ ಊರುಡುಲ್ಲ. ಈ ಊರು ದಾಯ ಬೈದ ಪಂಡ ಮುಲ್ಪ ಕಯಾಕ್ ಮಲ್ಪೆರೆ. ಕಯಾಕ್ ಮಸ್ತ್ ಕೊಟ್ಟಿಡುಂಡು ಬಟ್ ಮುಲ್ತ ಕಯಾಕ್ ದಾಯಗ್ ಫೇಮಸ್ ಪಂಡ ಮ್ಯಾಂಗ್ರೋವ್ ಫಾರೆಸ್ಟ್ ಗೆ ಅಂದಿಪ್ಪರು. ಈ ಮ್ಯಾಂಗ್ರೋವ್ ಫಾರೆಸ್ಟ್ ದ ಮಿಡ್ಲ್ಡ್ ಕಯಾಕ್ ಮಲ್ಪನ ಒಂಜಿ ಮಜಾನೆ ಬ್ಯಾತೆ ಇಪ್ಪುಂಡು. ಸೊ ಈ ಕಯಾಕ್ ಪಾಯಿಂಟ್ ದ ಓನರ್ ವಿನಯ್ ಬಂಗೇರ ನಮ್ಮೊಟ್ಟುಲ್ಲೇರು. ಸೊ ಅರೇನೊಂಜಿ ಇಂಟ್ರೊಡ್ಯೂಸ್ ಮಲ್ಪುಗ ಸರ್ ಇಡಬಲಿ ಈ ಕಯಾಕ್ ಪಾಯಿಂಟ್ ದ ಓನರ್ ವಿನಯ್ ನಮ್ಮೊಟ್ಟುಲ್ಲೇರು. ಸೊ ವಿನಯ್ ಕೇನ್ಗ ಮುಲ್ತ ಸ್ಪೆಷಲ್ ದಾದ ಒಂದು ಸ್ಟಾರ್ಟ್ ಆದ 8 ವರ್ಷ ಅಂಡ್ ಮುಲ್ಪ ಎದಾಗ ಮತ್ತೆ ಈ ಸರ್ವಿಸ್ ಅವೈಲೇಬಲ್ ಇಪ್ಪುಂಡು ಬಂದು ಅರ್ಡನೆ ಕೇನ್ಗ. ಸೊ ವಿನಯ್, ಸೊ ಹೇಗಿದ್ದೀರಿ? ನಾವು ಆರಾಮಿದ್ದೀರಿ. ಸೊ ಇಲ್ಲಿ ಇದೊಂದು ಸ್ಪೆಷಲ್ ಕಯಾಕ್ ಅಂದ್ರೆ ಈ ಮ್ಯಾಂಗ್ರೋವ್ ಫಾರೆಸ್ಟ್ ಮಿಡ್ಲ್ ಅಲ್ಲಿ ಇದು ಎಷ್ಟು ಟೈಮ್ ಆಯ್ತು ಇದು ಸ್ಟಾರ್ಟ್ ಆಗಿ? ನಾನು ಸ್ಟಾರ್ಟ್ ಮಾಡಿದ್ದು ಏಪ್ರಿಲ್, ಈ ವರ್ಷ ಏಪ್ರಿಲ್ ಸ್ಟಾರ್ಟ್ ಮಾಡಿದ್ದು. ಓಕೆ. ಅಂದ್ರೆ ಮತ್ತೆ ಮಧ್ಯದಲ್ಲಿ ಲಾಕ್ಡೌನ್ ಎಲ್ಲ ಬಂತು, ಮತ್ತೆ ಕ್ಲೋಸ್ ಆಗಿ ಜೂನ್ ಮಿಡ್ ಅಲ್ಲಿ ಮತ್ತೆ ಸ್ಟಾರ್ಟ್ ಮಾಡಿ. ಹೇಗಿದೆ ರೆಸ್ಪಾನ್ಸ್ ಈಗ? ಈಗ ತುಂಬಾ ಚೆನ್ನಾಗಿದೆ ಸರ್. ನಮ್ಗೆ ಅಂದ್ರೆ ನಮ್ದು ಗೆಸ್ಟ್ ಇರ್ತಾರೆ, ನಮ್ದು ಹೋಮ್ ಸ್ಟೇ ಇದೆ. ಹೋಮ್ ಸ್ಟೇ ಇಲ್ಲೇ ಇರುತ್ತೆ? ಹೌದು, ಹೋಮ್ ಸ್ಟೇ ಇಲ್ಲೇ ಇದೆ ನಮ್ದು. ಆ ಗೆಸ್ಟ್ ಬರ್ತಾರೆ, ಮತ್ತೆ ಲೋಕಲ್ಸ್ ಅವರೆಲ್ಲ ಬರ್ತಾ ಇರ್ತಾರೆ. ಕಾಲೇಜ್ ಸ್ಟೂಡೆಂಟ್ಸ್ ಮತ್ತೆ ಬೇರೆ ಹೋಮ್ ಸ್ಟೇ ಇಂದ ರೆಸಾರ್ಟ್ ಇಂದ ಸ್ಟೇ ಆದವರು ಅವರೆಲ್ಲ ಇಲ್ಲಿಗೆ ಬರ್ತಾ ಇರ್ತಾರೆ. ಒಂದು ಎಟ್ ಎ ಟೈಮ್ ಇಲ್ಲಿ ಎಷ್ಟು ಜನ ಸ್ಟೇ ಮಾಡಬಹುದು ನಿಮ್ಮ ಹೋಮ್ ಸ್ಟೇ? ನನ್ನ ಎಟ್ ಎ ಟೈಮ್ ಅಲ್ಲಿ ಒಂದು 20 ಪೀಪಲ್ ತನಕ ಒಂದು ಸ್ಟೇ ಮಾಡಬಹುದು. ಸೊ ಈಗ ಅವರಿಗೆ ಫುಡ್ಡಿನ ವ್ಯವಸ್ಥೆ ಅದು ನೀವೇ ಮಾಡಿ? ಫುಡ್ ಎಲ್ಲ ಹೋಮ್ ಮೇಡ್ ಅಂದ್ರೆ ಫುಡ್ ಎಲ್ಲ ಬರುತ್ತೆ, ಲೋಕಲ್ ಫುಡ್ ಆ ತರ ಎಲ್ಲ ನಾವು ಪ್ರಿಪೇರ್ ಮಾಡಿ ಕೊಡ್ತೀವಿ. ಸೊ ಅದ್ರ ಜೊತೆ ಅವರು ಕಾಯಾಕಿಂಗ್, ವಾಟರ್ ಸ್ಪೋರ್ಟ್ಸ್ ಬೇಕಂದ್ರೆ ಕಾಯಾಕಿಂಗ್ ಎಂಜಾಯ್ ಮಾಡ್ಬೋದು. ಓಕೆ. ಸೊ ನಾನು ಕೇಳ್ಪಟ್ಟೆ ನೀವು ಟ್ರೆಕ್ಕಿಂಗ್ ಕೂಡ ಅರೇಂಜ್ ಮಾಡ್ತೀರಾ ಅಂತ? ಹೌದು ಸರ್. ಸೊ ಇಲ್ಲಿ ನಿಯರೆಸ್ಟ್ ಅಂದ್ರೆ ಅವ್ರಿಗೆ ಯಾರು ಗೆಸ್ಟ್ ಹೌಸ್ ಗೆ ಬರ್ತಾರೆ, ಸೊ ಅವರಿಗೆ ನೀವು ಟ್ರೆಕ್ಕಿಂಗ್ ಅವ್ರಿಗೆ ಅರೇಂಜ್ ಮಾಡ್ತೀವಿ. ನಾವು ಮತ್ತೆ ಇವೆಂಟ್ ಕಂಡಕ್ಟ್ ಮಾಡ್ತಾ ಇರ್ತೀವಿ ಎವ್ರಿ ವೀಕೆಂಡಿಗೆಲ್ಲ. ಹಾಗೆ ನಾವು ಅಂದ್ರೆ ಕುಮಾರ್ ಪರ್ವತ, ಕುದುರೆಮುಖ, ಕೊಡಚಾದ್ರಿ, ದೂಧಸಾಗರ, ಗೋಕರ್ಣ, ಸೊ ಈ ತರ ಎಲ್ಲ ಅರೇಂಜ್ ಮಾಡ್ತಾ ಇರ್ತೇವೆ. ಓಕೆ. ಸೊ ಇಲ್ಲಿ ಕಾಯಾಕಿಂಗ್ ಮಾಡುವವರಿಗೆ ಹೇಗಿರುತ್ತೆ ಅಂದ್ರೆ ಚಾರ್ಜಸ್ ಹೇಗಿರುತ್ತೆ? ಈಗ ಚಾರ್ಜಸ್ ಅಂತ ಪರ್ ಹೆಡ್ 600 rupees ಅಂತ ಇರುತ್ತೆ. ಒಂದು 1.5 hours 2 hours ತನಕ ಆಗುತ್ತೆ ಆಲ್ಮೋಸ್ಟ್. ಸೊ ಇಲ್ಲಿ ಕಾಯಕ್ ಮಾಡು ಬರಲಿಕ್ಕೆ ಅವರಿಗೆ ಟೈಮಿಂಗ್ ಏನಾದ್ರೂ ಇದೆಯಾ? ಯಾವ ಟೈಮ್ ಅಲ್ಲಿ ಬಂದ್ರೆ ಒಳ್ಳೇದವರು? ಅವರು ಕಾಯಕ್ ಮಾಡು ಬರ್ಬೇಕು ಹಿಂದಿನ ಏನೋ ಕಾಲ್ ಮಾಡಿ ಬಂದಿದ್ರೆ ಒಳ್ಳೆ ಆಗುತ್ತೆ. ಇಲ್ಲಿ ಹೈ ಟೈಡ್ ಲೋ ಟೈಡ್ ಅಂತ ಇರುತ್ತೆ. ಹೈ ಟೈಡ್ ಗೆ ನಮಗೆ ಮ್ಯಾಂಗ್ರೋವ್ಸ್ ಒಳಗಡೆ ಎಲ್ಲ ಹೋಗಕ್ಕೆ ಈಸಿ ಆಗುತ್ತೆ. ಲೋ ಟೈಡ್ ಸ್ವಲ್ಪ ಕಷ್ಟ ಆಗುತ್ತೆ. ಅಂದ್ರೆ ಅದಕ್ಕೋಸ್ಕರ ಕಾಲ್ ಮಾಡಿ ಬಂದ್ರೆ ಬೆಸ್ಟ್ ಆಕ್ಚುಲಿ. ಅಂದ್ರೆ ಸೊ ಮುಲ್ಪ ಕಾಯಾಕಿಂಗ್ ಮಲ್ಪೆರೆ ಬರ್ಪಿನಾಗಲ ಬೆಟರ್ ವಿನಯ್ ಕಾಲ್ ಮಲ್ತ್ ಬರ್ಪಿನಂటే ಅದೇ ಪಂಡ ಮುಲ್ಲು ಲೋ ಟೈಡ್ ಹೈ ಟೈಡ್ ಅದೇ ಇಪ್ಪುನ್ ಪನ್ರೆಗ ಆಪುಜಿ. ಸೊ ನಿಂಗೆ ಪ್ರೀವಿಯಸ್ ಡೇ ಕಾಲ್ ಮಲ್ತಾರಡ ಆರ್ ಎಕ್ಸಾಕ್ಟ್ ಓ ಟೈಮ್ ಬತ್ತನ ಬೆಸ್ಟ್ ಟೈಮ್ ಅಂತ ಪನ್ಪೇರೆ. ಸೊ ಡಿಸ್ಕ್ರಿಪ್ಷನ್ ವಿನಯ್ ಅರ್ನ ಅಡ್ರೆಸ್ ಆವಡ ಅರ್ನ ಕಾಂಟ್ಯಾಕ್ಟ್ ಡೀಟೇಲ್ ಪಾಡ್ದಿಪ್ಪು. ಸೊ ಅರೆಗೆ ಒಂಜಿ ಕಾಲ್ ಮಲ್ತದ ಬಲ್ಲೆ. ಸೊ ಥ್ಯಾಂಕ್ ಯು ವಿನಯ್. ನಾವು ಈಗ ಹೋಗುವಾಗಾದ್ರೆ ಓಕೆ. ಸೊ ಬೈ. ಸೊ ಇನ್ನಿತ ಒಂಜಿ ಮಾರ್ನಿಂಗ್ ಎಡ್ಡೆ ರೀತಿ ಸ್ಟಾರ್ಟ್ ಆಗ್ತೈತೆ. ವೆಯ್ಟ್ ಮಾಡ್ತಂದಿಲ್ಲ ಸನ್ ರೈಸ್ ಅವರಿಗೆ ಒಂದಿಕ್ಕಲು ಸೆಕೆಂಡ್ ಟೈಮ್ ಆ್ಯಕ್ಚುಲಿ ಒಂಜಿ ಕಯಾಕ್ ಮಲ್ತೊಂದಿಲ್ಲ ಒಂಥರ ಮಾರ್ನಿಂಗ್ ರಿಫ್ರೆಶಿಂಗ್ ಆಂಡ್. ಸೊ ಆ್ಯಕ್ಚುಲಿ ಸನ್ ರೈಸ್ಗೆ ವೆಯ್ಟ್ ಮಾಡ್ತೋದಿಲ್ಲ. ಸೊ ಮಾತ ನಾಲ್ ಬೋಟುಡು ಇಂಕಲಿತ್ತ ಸನ್ ರೈಸ್ದ ಅಂಚಿ ಪೋಂದಿಲ್ಲ. ಸೊ ಹಿಂಕಲ್ಲ ಕ್ಯಾಮರಾಮ್ಯಾನ್ ದೀಪಕ್ ನಮಸ್ಕಾರ. ಜ್ಯುವೆಲ್ಲರ್ ಸೌಖ್ಯ. ಸೊ ಎಂಕ್ಲ ಆ್ಯಕ್ಚುಲಿ ಒಂಜಿ ಮಹೇಶ್ ಉಳ್ಳೇರ್ ಎಂಕಲ್ ಒಂಜಿ ಸ್ಪೆಷಲ್ ಪರ್ಸನ್ ಇನಿ ಆರ್ ಆ್ಯಕ್ಚುಲಿ ಈ ಪ್ಲೇಸ್ ಸಜೆಸ್ಟ್ ಮಾಡ್ತಿಲ್ಲ ಆರೆ ನಮಕ್. ಸೊ ಉಡುಪಿದ ಒಂಜಿ ಮೋಸ್ಟ್ ಟ್ಯಾಲೆಂಟೆಡ್ ಯಂಗ್ ಟ್ಯಾಲೆಂಟೆಡ್ ಒನ್ ಆಫ್ ಮೈ ಫೇವ್ರೇಟ್ ಲಾ. ಸೊ ಮಸ್ತ್ ಜನ ಯಂಗ್ ಟ್ಯಾಲೆಂಟ್ ನನ್ನ ಫೇವ್ರೇಟ್ ಉಳ್ಳೇರು ಉಡುಪಿದ ಐಟ್ ಆರ್ಲವರಿ. ಸೊ ಮಸ್ತ್ ಹ್ಯಾಂಡ್ಸಮ್ ಬಾಯ್. ಸೊ ನ್ಯಾಷನಲ್ ಲೆವೆಲ್ ಪ್ರೈಸ್ ವಿನ್ನರ್ ಬ್ಯಾತೆ ಆರು ನಮ್ಮೊಟ್ಟುಳ್ಳೇರಿನಿ ಅವೇ ಖುಷಿ. ಸೊ ಆರು ಒಂಜಿ ಸಿಂಗಲ್ ಕಾಯಕ್ ಡೊಲ್ಲೇರಿ, ಯಾನು ಸಿಂಗಲ್ ಕಾಯಕ್ ಡೊಲ್ಲೆ. ಸೊ ಅಂಚೆನೆ ಬೊಕ್ಕ
ಡಬ್ಬಲ್ ಕಯಾಕ್ ನಮ್ಮ ಮುಲ್ತಾ ಪೈಲಟ್ನಾಗ್ಲು ಅಗಲ್ ನಟ್ಟುಡು ನಮ್ಮ ಕ್ಯಾಮರಾಮ್ಯಾನ್ ದೀಪಕ್ ನಾನೊಂಚಿ ಬೋಟುಡು ರಾನ್ಸನ್ ಉಳ್ಳೇರು. ಸೊ ಮಸ್ತ್ ಖುಷಿ ಆವೊಂದುಂಡು ಈ ಒಂಜಿ ಮಾರ್ನಿಂಗ್ ಈ ಒಂಜಿ ದಿನ ಈ ರೀತಿ ಸ್ಟಾರ್ಟ್ ಮಲ್ತನ ನೆತ್ತ ಒಂಜಿ ಅವು ರಿಲ್ಯಾಕ್ಸೇಷನ್ ಆಲ್ಮೋಸ್ಟ್ ನಾನು ಒಂಜಿ ವಾರ ಅಂಡಲೆ ಇಪ್ಪುಂಡು. ಪಾರಂಪಳ್ಳಿ ಸಾಲಿಗ್ರಾಮದ ಕೈತಲ್ಡು ಒಂಜಿ ಪಾರಂಪಳ್ಳಿ ಪಂಡದ ಒಂಜಿ ಪ್ಲೇಸ್ ಉಂಡು. ನಮ್ಮ ಕರಾವಳಿಯೇ ಮಸ್ತ್ ಪೊರ್ಲು ಯಾಪಲ್ಲ. ಸೊ ಕರಾವಳಿಡ್ ಹೊಸ ಹೊಸ ಪ್ಲೇಸಿಗೆ ಪೋರೆಗೆ ಮಸ್ತ್ ಇಷ್ಟ ಎಂಕಲೆಗ್ಲ. ಸೊ ಮುಲ್ಪದ ಒಂಜಿ ಸ್ಪೆಷಾಲಿಟಿ ಏನ ಪಂಡ ಮ್ಯಾಂಗ್ರೋವ್ ಫಾರೆಸ್ಟ್ ಮಲ್ಪೇರು. ಸೊ ಮ್ಯಾಂಗ್ರೋವ್ ಫಾರೆಸ್ಟ್ದ ಮಿಡ್ಲ್ ಎಂಕ್ಲಿನಿ ಕಾಯಕ್ ಮಲ್ತಂದಲ್ಲ ಒಂದೊಂಜಿ ಗಿಡ ತೂವರೆಗೆ ಬಾರಿ ಪೊರ್ಲು ಉಂಡು ಆ್ಯಕ್ಚುಲಿ. ಸೊ ನೆತ್ತ ಮಿಡ್ಲಿಡ್ ಕಾಯಕ್ ಮಲ್ಪನಾಗ ಒಂಜಿ ಸಿಕ್ಕುನ ಒಂಜಿ ಮಜಾನೆ ಬ್ಯಾತೆ ಪನಲ್ಲಿ. ಸೊ ನಮ್ಮೊಂದು ಉಡುಪಿಡ್ಲ ಮಸ್ತದಲ್ಲ ದೂರ ಇಜ್ಜು ಆ್ಯಕ್ಚುಲಿ ಕೈತಲ ಉಂಡು. ಸೊ ಸಾಲಿಗ್ರಾಮ ಸಾಸ್ತಾನ ಟೋಲಿನ ಉಂಡು. ಸಾಸ್ತಾನ ಟೋಲ್ ಪೋಡ್ ದುಮ್ಮೆ ಲೆಫ್ಟ್ ದಿಕ್ಕುಂಡು ಅಲ್ಪೋಡ್ದು ಬತ್ತರಡ ಒಂದಿತ್ತ ಪುದರ್ ಝೋನ್ 51 ಕಯಾಕ್ ಪಾಯಿಂಟ್ ಪಂಡದು ಒಂದು ಪಾರಂಪಳ್ಳಿ ಮಸ್ತ್ ಜನಕ್ಕೆ ಏನಿಪ್ಪರು ಆಕ್ಚುಲಿ ಎಂಕಲ್ ವಾಸ್ಕೋಡಿ ಗಾಮನ್ ನಾಡೊಂದು ಪಿದಡ್ನಿ ಆಯೆಲ್ಲ ಇಂಚೆನ ಇಂಡಿಯಾ ಮೇಲೆ ಅಂಚದ ಎಂಕಲ್ ಆಯನ ಊರು ಪೋಂದಿಲ್ಲ. ಆಯೆ ಲಾಸ್ಟ್ ಟೈಮ್ ಸುಮಾರು 30 ಮಲ್ದೆ ಮೂರು ಬತ್ತದು ಅಂಚ ಎಂಕಲ್ ವಾಸ್ಕೋಡಿ ಗಾಮನ್ ನಾಡೊಂದು ಪೋಂದಿಲ್ಲ. ಎಂಚ ವಾಸ್ಕೋಡಿ ಗಾಮಿ ಸಿಕ್ಕೇನಾ ದೀಪಕ್? ಸಿಕ್ಕೊಂದಿಲ್ಲನಾ? ಹಾಂ. ಸೊ ವಾಸ್ಕೋಡಿ ಗಾಮನ ಕಸಿನ್ ನಮ್ಮಟ್ಟಲ್ಲಿ ರಾನ್ಸನ್ ಆಯ ದೂರೋಡ್ ಸಂಬಂಧ ವಾಸ್ಕೋಡಿ ಗಾಮಗೆ ಕಸಿನ್ಸ್ ಆಗಲಿ ಅದ ಅವು ವಾಸ್ಕೋಡಿ ಗಾಮಿನ. ಸೊ ಇನ್ನು ನಾವು ಯಾವ ಕಡೆ ಸನ್ರೈಸ್ ಆಗಿಲ್ಲಲ್ಲ, ಇನ್ನಾಗ್ಬೇಕಲ್ಲ. ಅಯ್ಯಯ್ಯ ಅವನಿಗೆ ಕಟ್ವಲ್ ಪ್ಲವ್ ಅರೆ ಪಂತೆ ಸನ್ರೈಸ್ ಆತು ಕಟ್ವಲ್ ಪ್ಲವ್ ಇದೆಯಾ ಸನ್ರೈಸ್ ಆತು ಬಂತೆ ದಾಲ ಎಡಿಟಿಂಗ್ ಇಡು ಬ್ಲಾಕ್ ಮಲ್ಪೇರ ಆಪುಡ ಮರ್ಯಾದೆಗೆ ಪೇರ ಅದೇ ಮ್ಯಾಂಗ್ರೋವ್ ಫಾರೆಸ್ಟ್ ಉಲ್ಲ ಎಂಟರ ಒಂದಿಲ್ಲ. ಸೊ ಒಂದು ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಚುಲಿ ಯಾನ್ ಮಸ್ತ್ ವೀಡಿಯೋ ಫೋಟೋಸ್ ತೂದಿತ್ತೆ ಎಂಕಲ ಪೋಡ್ ಇಂಚ ಬಂದಿದ್ದು. ಸೊ ಮಹೇಶ್ ಎಂಕಲೆ ಫೈನಲಿ ಒಂದು ಜಾಗ ನಾಡಿಯರು. ಸೊ ಎಂಕಲ ಇನ್ಸ್ಟ್ರಕ್ಟರ್ ಪಂತೇರು ಏತು ಸ್ಲೋ ಆಪುಂಡು ಆತು ಸ್ಲೋ ಬರೋಡು ಪಂತೇರು. ನೇಚರ್ದ ಒಂಜಿ ಏನ ಬ್ಯೂಟಿ ಪಂಡ ಆ್ಯಕ್ಚುಲಿ ಫುಲ್ ಪಿನ್ ಡ್ರಾಪ್ ಸೈಲೆನ್ಸ್ ಉಂಡು ಮುಲ್ಪ ದಾಲ ಒಂಜಿ ಪಕ್ಕಿದ ಸೌಂಡ್ ಆವಡ ಒಪ್ಪದು ಖಾಲಿ ಒಂಜಿ ನೀರ್ದ ಒಂಜಿ ಸೌಂಡ್ ಬುಂಡ ಬೇತ ದಾಲ ಸೌಂಡ್ ಇಜ್ಜಿ. ಆ್ಯಕ್ಚುಲಿ ಎಂಕೊಂದೆ ನಾಲೆಜ್ ಏನೊಂದು ಪಂಡ ಒಂದು ಏನಾಪುಂಡು ಅವು ಮಣ್ಣು ಉನ್ನಾಪುಂಡು ಮನ್ಪೇರು ಗೊತ್ತನಾ ಏನನ್ಪೇರು ಅವೇನೊಂದು ಆ್ಯಕ್ಚುಲಿ ಈ ಟ್ರೀ ಅವೇನು ಪಸದೀಪುಣ್ಗೆ ಇಜೆಂಡ ಏನಾಪುಂಡು ಈ ನೀರ್ದ ಫೋರ್ಸ್ಗೆ ಅವು ಮಣ್ಣು ಪೂರ ಪೋಪುಂಡು ಏನನ್ಪೇರು ಐಕ್ ಆ್ಯಕ್ಚುಲಿ ಒಂದು ಇಂಚಿನ ಈ ಒಂಜಿ ಫಾರೆಸ್ಟ್ ಮಸ್ತ್ ಪಕ್ಕಿಲಿಪ್ಪದ. ಸೊ ಆ್ಯಕ್ಚುಲಿ ಒಂದೊಂಜಿ ವೆರೈಟೀಸ್ ಆಫ್ ಬರ್ಡ್ಸ್ ಇಪ್ಪ ಎಂಕ್ಲ ಆ್ಯಕ್ಚುಲಿ ಅವೇನು ಏನ ಗೇಲ್ ಗಿಡಿ ಪಡೋದು ಇತ್ತ ಎಂಗ್ಲ ಕಿಂಜಿಪ್ಪ ಸ್ಕೂಲ್ ಪೋನಾಗ ಎಂಕಲಿಗೆ ಅವು ಗೇಲ್ ಗಿಡಿ ಆ್ಯಕ್ಚುಲಿ ಅವೇನು ತೂಂಡ ಆಣಿ ದಿನ ಎಡ್ಡೆ ಹಾಕೊಂಡು ಬಂದು. ಸೊ ಎಸ್ಪೆಷಲಿ ಮ್ಯಾಥ್ಸ್ದ ಟೀಚರ್ ಬರ್ಪುಜೇರ್ಗೆ ಮ್ಯಾಥ್ಸ್ದ ಟೀಚರ್ ಬತ್ತು ಎರಡು ಬಾರಿ ಖುಷಿ ದಯಪಂಡ ಮ್ಯಾಥ್ಸು ಸುರು ತಿಂದ್ರೆ ಬರೋದಿತ್ತು ಜಿಂಕ್ ಎಂಗಲ್ ಪೋನಾಗ ಅನ್ಪಿನ ಅವನಿ ಆಂಡಲ್ಲ ಏತ ಸತ್ಯ ಆ ಗಿಡಿ ತುಯ್ಬೇಕಲ್ಲ ಮ್ಯಾಥ್ಸ್ ಟೀಚರ್ ಬೈದಿನೊಂಡು ಮಹೇಶ್ ಒಂದು ಸೂಪರ್ ಬಂಡಿಯ ಒಂದು ಪ್ಲೇಸ್ ವಾವ್. ಒಂದಂತೂ ಸ್ವರ್ಗ ಪನೊಲಿ ಆ್ಯಕ್ಚುಲಿ ಖುಷಿ ಆಗಿ ನಮ್ಮ ಕರಾವಳಿ ವಾಟ್ ಟೈಪ್ ದ ಪ್ಲೇಸ್ ಬೋರ್ಡ್ ಎಲ್ಲ ಉಂಡು ಬೀಚ್ ಉಂಡು.
ಒಂದು ಆ್ಯಕ್ಚುಲಿ 60 years old ಬ್ರಿಡ್ಜ್, ವುಡನ್ ಬ್ರಿಡ್ಜ್ ಒಂದು ಮುಲ್ಪ ಆ್ಯಕ್ಚುಲಿ ಒಂದು ಮೇಂಟೆನೆನ್ಸ್ ಮಲ್ತೊಂದು ಇಪ್ಪೇರಿಗೆ ಅಪ್ಪಾಗ ಏನಾಂಡ ಇದು ಹಾಳಾಂಡ ಅವೇನು ಚೇಂಜಸ್ ಮಲ್ತೊಂದು ಇಪ್ಪೇರು. ಆ್ಯಕ್ಚುಲಿ ಈ ಬ್ರಿಡ್ಜಿದ ಆ ಪೇಲ್ ಬಕ್ಕ ಬ್ರಿಡ್ಜಿದ ಈ ಪೇಲ್ಡ್ ಕಂಡ ಇಪ್ಪುಂಡಾಗಲ್ಲ ಪಂಡ ಬ್ರಿಡ್ಜಿದ ಈ ಪೇಲ್ ಇತ್ತಿನಾಗಲಿಗೆ ಅಂಚಿಡ್ ಕಂಡ ಇಪ್ಪುಣಿಗೆ ಬ್ರಿಡ್ಜಿದ ಅಂಚಿ ಇತ್ತಿನಾಗಲಿ ಇಂಚಿಡ್ ಕಂಡ ಇಪ್ಪುಣಿಗೆ. ಸೊ ಆಗಲಿ ಕೃಷಿ ಚಟುವಟಿಕೆಗೆ ಇನ್ನ ಪೂರ ಮಲ್ಪೋಡು. ಸೊ ಆ ಟೈಮ್ಡಾಗಲಿ ಈ ಬ್ರಿಡ್ಜ್ನೇ ಅವಲಂಬಿಸೊಂದು ಇಪ್ಪೇರಾಗಲ್ಲ. ಸೊ ಒಂಜಿ ಬಾರಿ ಬೇಜಾರದ ವಿಷಯ ಏನ ಪಂಡ ಮುಲ್ಪ ಬ್ರಿಡ್ಜ್ ಆಪುಣ್ಗೆ ಟೆಂಡರ್ ಪೂರ ಪಾಸ್ ಆತನ್ ಪನೊಂದುಲ್ಲೇರು. ಸೊ ಅದಾಗ ಈ ಬ್ರಿಡ್ಜಿನ ಗೆಪ್ಪುವೇರ್ಗೆ ಮೇರೆ ಪನ್ಲ ಕೂಡ ಜಾಸ್ತಿ ಮ್ಯಾಕ್ಸಿಮಮ್ ಪಂಡ 1 ವರ್ಷ ಇಪ್ಪು ಪನೊಂದುಲ್ಲೇರು ಈ ಬ್ರಿಡ್ಜ್. ಸೊ ಅಂಚಾದ ಏರ್ ಮಾತ ಈ ಬ್ರಿಡ್ಜ್ ತೂತು ಜರ ಐನಾತ್ ಬೇಗ ಬರ್ತದೆ ಈ ಬ್ರಿಡ್ಜ್ ತೋಲಿ ಪಕ್ಕ ನಮ್ಮ ಕಾಂಕ್ರೀಟ್ ದ ಬ್ರಿಡ್ಜ್ ಅಂಡ ನಮ್ಮ ಈ ವುಡನ್ ಬ್ರಿಡ್ಜ್ ನಮ್ಮ ಖಾಲಿ ವಿಡಿಯೋ ಬಕ್ಕ ಫೋಟೋ ತಗೋಡು. ಲೈಕ್ ಆಗ್ಬಿಡಿ. ನಮ್ಮೊಟ್ಟಿನಿ ಮೋಸ್ಟ್ ಟ್ಯಾಲೆಂಟೆಡ್ ಒಂದು ಯಂಗ್ ಟ್ಯಾಲೆಂಟ್ ಉಳ್ಳೇ ನಮ್ಮೊಟ್ಟು ಮಹೇಶ್ ಪಂಡದು ಮಹೇಶ್ ಮಲ್ಪೆ. ಸೊ ಪುದರ್ಕೆ ಏಂದಿಪ್ಪರು ನಿಗಲು. ಸೊ ಕೊಣ್ಣುಲಂತೂ ಪುದರ್ಕೆ ಏನಂದು ಇಪ್ಪೇರೆ ಸಾಧ್ಯ ಇಜ್ಜಿ ದಯಪಂಡ ದಿನಕ್ಕೂ ಮೇರೆಗೆ ಕಮ್ಮಿ 200-300 ಪೊಂಡ್ಲೇನೇ ರಿಕ್ವೆಸ್ಟ್ ಬರ್ಪುಣಿಗೆ ಇನ್ಸ್ಟಾಡ್. ಸೊ ಉಡುಪಿ ಏರು ಅಗ್ಲೇನಾ ಲೈಕ್ ಮಲ್ಪುನು ಹಾಂ ಬಗ್ಗೆ ಒಂದು ಮಲ್ಪ ಜರ ಒಂದು ಎನ್ನ ಫೋಟೋನು ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಅದಾ ಹಾಯ್ ಹವರ್ ಯು ಒಂದು ಬರ್ಪುಣ್ಗೆ ಮೇರೆಗೆ ಪೊಂಡ್ಲೇನೆ ಮೆಸೇಜ್ ಬೊಕ್ಕ ಪನ್ಪೇರಿಗೆ ಪ್ಲೀಸ್ ಎನ್ನ ಒಂದೇನು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚ ಮಹೇಶ್ ಅವೇನು ಪೂರಕ್ಕೆ ಎಂದು ಡಿಲೀಟ್ ಮಲ್ಪುನಿಗೆ. ಮಹೇಶ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ಇಂಚಿನ ಒಂಜಿ ಪ್ಲೇಸ್ ಎಂಕಲೆ ಸಜೆಸ್ಟ್ ಮಲ್ದಿನಿ ಮಹೇಶ್. ಆ್ಯಕ್ಚುಲಿ ಒಂದು ಮಸ್ತ್ ದುಂಬೆ ಪಂದಿತ್ತೇರು ಮಹೇಶ್ ಇಡೀ ಪೋಯ್ ಪಂಡದು. ಸೊ ಮಹೇಶ್ ಬಿಸಿ ಇತ್ತೇರು ಎಂಕಲ್ ಬಿಸಿ ಇತ್ತ ಅಂಚ ಫೈನಲ್ ಇನಿ ಯಾವ ದಿನ ಬರ್ತಂಡು. ಸೊ ನಿಜೋಟ್ಲ ಎಂಕಲ್ ಮಹೇಶ್ ಥ್ಯಾಂಕ್ಸ್ ಪನ್ನೋಡು ಪೂರ ಸಬ್ಸ್ಕ್ರೈಬರ್ನಾಗೆಲ್ಲ ಮಹೇಶ್ ಥ್ಯಾಂಕ್ಸ್ ಪನ್ನೋಡು ಇಂಚಿನ ಒಂಜಿ ಪ್ಲೇಸ್ ತೋಜಾಯ್ನೈಕ್. ಸೊ ನೆಕ್ಸ್ಟ್ ಇದೇ ಗೇರ್ಲ ಬರ್ರೆ ಇತ್ತೇರಡ ಎಂಕಲ್ ಮೊಗಲ್ನ ಡೀಟೇಲ್ಸ್ ಎಂಕಲ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪುವ ಕಾಲ್ ಮಲ್ತು ಬಲ್ಲೆ. ಮುಂದಿನ ನಿಲ್ದಾಣ ವೆಸ್ಟ್ ಇಂಡೀಸ್. ಓಲಾಲಾಲೇಲೋ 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 ಮೂಲು ಏರ ಉಲ್ಲೇರು ಮಹೇಶಿಗೆ ಮೂಲ ಏರ ಉಲ್ಲೇರು. ಸೊ ಒಂದು ಪೂರ ನೆಕ್ಸ್ಟ್ ಜನರೇಷನ್ ಅವು ಪೂರ ಇಸದ ಅಜ್ಜರ್ ನಗಲ್ ಪೂರ. ಸೊ ಒಂದು ಪೂರ ಏನ ತೂವೊಂದುಲ್ಲಾರು ಎಲ್ಲಿ ಪೂರ ಒಂದು ಪೂರ ಉಂಡತೆ ಒಂದು ಇತ್ತದ ಜನರೇಷನ್ ನನ್ನ ಮೊಗಲ್ ಮಲ್ಲೆ ಅದು ಅದಾಗ ನೆಕ್ಸ್ಟ್ ದ ಜನರೇಷನ್ದಾಗಲಿಗೆ ಮೊಗಲೆಂತು ಒಲಿ ಏಯ್ ಎಡ್ಡೆ ಕಲ್ತದ ಮಲ್ಲ ಅವಡ ನೆಕ್ಸ್ಟ್ ಬರ್ನಾಗ ಈ ಮಲ್ಲ ಜನ ದಿಪ್ಪೋಡು. ಓಕೆ ಬೈ ಬೈ ಅಪ್ಪಯ್. ಸೊ ಅರ್ಲಿ ಮಾರ್ನಿಂಗ್ ಮ್ಯಾಂಗ್ರೋವ್ ಫಾರೆಸ್ಟ್ ಮಿಡ್ಲಡ್ ಒಂಜಿ ವಂಡರ್ಫುಲ್ ಎಕ್ಸ್ಪೀರಿಯನ್ಸ್ ಈ ಕಯಾಕಿಂಗ್ ಮಲ್ಪುನ ಮಸ್ತ್ ರಿಲ್ಯಾಕ್ಸ್ ಫೀಲ್ ಆಂಡ್ ವಿನಯ್ಗೆ ಅಂತ ನಾನು ಥ್ಯಾಂಕ್ಸ್ ಪನ್ನೋಡೆ ಐತ ಒಟ್ಟುಡು ನನೊಂದು ಜನಕ್ಕೆ ನಾನು ಥ್ಯಾಂಕ್ಸ್ ಪನ್ನೋಡು ಆಲ್ರೆಡಿ ಸುಮಾರು ಸರ್ತಿ ಎರಡ ಅವು ಪೋಂದಿಪ್ಪನಲ್ಲ ನಾನು ಥ್ಯಾಂಕ್ಸ್ ಪಂಡೆ. ಸೊ ಈ ಪ್ಲೇಸ್ ಸಜೆಸ್ಟ್ ಮಲ್ದಿನಿ ಮಹೇಶ್ ಥ್ಯಾಂಕ್ ಯು ಸೋ ಮಚ್ ಮಹೇಶ್. ಸೊ ಇಂಚಿನ ಒಂಜಿ ಪ್ಲೇಸ್ ಸಜೆಸ್ಟ್ ಮಾಡ್ತೀನಿ ಐಕ್. ಸೊ ಇಂಚಿನ ನನಾತ್ ಪ್ಲೇಸ್ ಮೀನು ಇತ್ತಂದ ಸಜೆಸ್ಟ್ ಮಾಡ್ತೊಂದಿಪ್ಪಲೆ ಖಂಡಿತ ಸರ್. ಫಸ್ಟ್ ಟೈಮ್ ಈ ರೀಡಿಗೆ ಎರನೊಟ್ಟು ಬೈದಿ ಫಸ್ಟ್ ಟೈಮ್ ನಾನು ಇಡೀಗ ಫ್ರೆಂಡ್ಸ್ ಒಟ್ಟು ಫ್ರೆಂಡ್ಸ್ ಗರ್ಲ್ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ ರಟ್ಟು ಪಂಡಲ್ಲ ತಪ್ಪ ಅಂದ ಫ್ರೆಂಡ್ಸ್ ಇತ್ತು ಜೇರ್ ಈರು ಪೊಂಡ್ಲೆ ನೋಟು ಬಲ್ಲಿ ಆನ್ಲೈನ್ ನೋಟು ಬಲ್ಲಿ ಈರಿ ಆಂಟಿ ನೋಟು ಬಲ್ಲಿ ಡಿಫ್ರೆನ್ಸ್ ಇಜ್ಜಿ ಬಟ್ ಇಂಚಿನ ಪ್ಲೇಸ್ ನಾನು ಇತ್ತು ನಾ ಸಜೆಸ್ಟ್ ಮಲ್ಪ್ಲೆ. ಸೊ ಯಾನ್ ಕುಡೋರ ಪನ್ಪೆ ನಿಗಲ್ ನಲ್ಪಲ ಓಲ ಇಂಚಿನ ಪ್ಲೇಸ್ ಇತ್ತನೆ ಎಂಕಲಿಗೆ ಸಜೆಸ್ಟ್ ಮಲ್ಪ್ಲೆ ಎಂಕಲ ಕಾಂಟ್ಯಾಕ್ಟ್ ಮಲ್ಪ್ಲೆ. ಸೊ ಆ ವಿಡಿಯೋಡು ನಿಗಲ್ ಎಂಕಲ್ ನಟ್ಟು ಜಾಯ್ನ್ ಆಲೆ. ಸೊ ನನ್ನ ಆತು ನಮ್ಮ ತುಳುನಾಡದ ಒಂಜಿ ಪ್ಲೇಸಸ್ ಅನ್ನ ಎಕ್ಸ್ಪ್ಲೋರ್ ಮಲ್ಪಗ. ಸೊ ವಿಡಿಯೋ ಇದ ಮುಟ್ಟ ತೂಯಿನೈಕ್ ಮಸ್ತ್ ಥ್ಯಾಂಕ್ಸ್. ಜೈ ಹಿಂದ್. ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಗಂಟೆ ನೆನೆಪುಡು ಬೊಟ್ಟಲೆ. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಬಾಯ್.